ಜಪ ದೇವಸ್ಥಾನ ನೃತ್ಯ super views guys. Guys ದೇವಸ್ಥಾನ ಬತ್ತಂಡೆ ನೇ. ಹಾಂ, ಈಡೇಗ ಲಾಸ್ಟ್ ಎಣ್ಣೆ వచ్చి ನಾನು నేను ಅರ್ಧ ವಾಸಿ నల్ల నడిపారు నీ ఎంకి దమ్మిద్ది ఎద్ద బూర పోతుంది. ದಯವಿಟ್ಟು ಪಾದರಕ್ಷೆಯನ್ನು ಇಲ್ಲಿ ಇಟ್ಟು ಹೋಗಿ. ಸಿದ್ಧಾಶ್ರಮ ಮಠ. ಏ ಬಾ, super place. Guys, ದೇವಸ್ಥಾನಕ್ಕೆ ಬತ್ತ. ದೇವಸ್ಥಾನ ತುಲಿ ಕಲ್ಲದ ಉಲೈಡ್ ಮಸ್ತ್ ಫುಲ್ ಕಲ್ಲದ ಉಲೈ ತುಲೆ. ಮುಲ್ಪ ರಾಜರಾಜೇಶ್ವರಿ ಅಪ್ಪೆ ಇಪ್ಪುನ. ಅಂಚ ಗುಹೆತ್ತ ಉಲೈಡ್ ಒಂಜಿ ಎಲ್ಯ ಗುಹೆತ ಲೆಕ ಉಂಡು. ಕಲ್ಲುಡೆ ಕಲ್ಲುದವೇ. ಐತ ಉಲಯಿ ರಾಜರಾಜೇಶ್ವರಿ ಅಪ್ಪೆ ನಡೆ ಪೋಪುನ. ಉಂದೆ ಉಂದು ರಾಜರಾಜೇಶ್ವರಿ ಅಪ್ಪೆನ ಗುಡಿ. ಮುಲ್ಪರ್ದ್ ಬೊಕ ನನ ಮಿತ್ತ್ ನನಲ ಕೊಡಂಜಿ ಕಲ್ಲು ಪಂಡ ಕೊಡಂಜಿ ಕಲ್ಲುಗು ನಡಪೆರೆ ಉಂಡು ಗೈಸ್. ಐನ ಮಿತ್ತ್ ಕೊಡಿ ಕೊಡಂಜಿ ಕಲ್ಲು ಕೊಡಿಕ್ ಪೋಯೆರೆ ಉಂಡು. ಆ ವಿಡಿಯೋ ನಿಕುಲು ತೂಲೆ ನೆಕ್ಸ್ಟ್ ವ್ಲಾಗ್ ಡ್. ಮಾತ ಲೈಕ್ ಮಂತ್ ಶೇರ್ ಮಂತುದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಗೈಸ್. ಬಾರಿ ಸೋಕುದ ಜಾಗೆ ತೂಯೆರೆ. ಋಷಿ ಮುನಿನಕುಲು ತಪಸ್ಸು ಮಂತುನ ಜಾಗೆ ಇಂದುಲ ಮೂಲು ಪನ್ಪೆರ್. ಬಾರಿ ಪುರಾತನದ ಫುಲ್ಲ್ ಕಲ್ಲುದ ನೆಟ್ಟೆ ಮಲ್ತಿನಂಚಿನ ಜಾಗೆ ಗೈಸ್. ದೇವಸ್ಥಾನಗಳು ಹೃದಯ ಮಿತ್ತು ಬರ್ತೊಂದಿಲ್ಲ ಗೈಸ್. ದೇವಸ್ಥಾನ ಪಂಡ ನಮ್ಮ ಮಸ್ತ್ ಋಷಿ ಮುನಿನಕುಲು ಪೂರ ಒಂಜಿ ತಪಸ್ಸು ಮಂತನ ಒಂಜಿ ಜಾಗೆಗೆ ಒಂದು ಪನ್ಪೇರು ಅಲ್ಪ. ಅಂಚ ಕೇನ್ನಗ ಅಂಚಿನ ಒಂಜಿ ಪವಿತ್ರವಾಯಿನ ಜಾಗೆ ಉಂದು. ಆ ಜಾಗೆ ದ ಕೊಡಿಕ್ ಎಂಕ್ಲ ನಡತೊಂದು ಪೋವೊಂದುಲ್ಲ ಕುಡ. ದೇವಸ್ಥಾನ ಕುಡಲ ಒಂಜಿ ಅರ್ಧವಾಸಿ ನಡಪ ಮಿತ್ತು ಬರ್ತಾರೆ ಉಂಡು. ಸುಲಭ ಇಜ್ಜಿ ಬರ್ತಾರೆ ಮಿತ್ತಿಗೆ, ಮಸ್ತ್ ಕಷ್ಟ ಉಂಡು. ಬರ್ತೊಂದುಲ್ಲ ತೂಕ ಏನಾಪುಂಡು ಬಂಗ ಆಪುಂಡು. ಇಲ್ಲೇ ಮಾತ ತೋಜಾಗ ಮಿತ್ತು ದಾದ ಉಂಡು ಪಂದ್. ಅಂಚ ಇತ್ತೆ ಪೋವೊಂದುಲ್ಲ. ಸೋಲಾರ್ ಉಂಡು. ಹಾಂ, ಗೈಸ್, ತುಲೆ ಸೂಪರ್ ವ್ಯೂಸ್ ತುಲೆ, ಎಂಚಿನ ವ್ಯೂ ತುಲೆ. ಬಾ, ಭಯಂಕರ ಉಂಡು. ಅವು ಐನ ಮಿತ್ತು ಬರ್ತಾಡು. ಐನ ಮಿತ್ತಿಗೆ ಇಂಚ ರಾವಣ ಮುಲ್ತಾಡೆ ರಾವಡತಿ. ಏನೇನು ಕಡಿದಿಪ್ಪಿಯಾ? Super view, super super ಜಾಗೆ, ಬಾರಿ ಸೂಪರ್ದ ಜಾಗೆ. ನಮ್ಮ ರಾಕೇಶ್ ಬತ್ತು ಮುಂದುದೇರು. Energy, full energy ಪುನ ಆರಡ. ಆರು ಇಂಚಿನ ಕಾಂಡೆ ಫರ್ದು ಬರ್ತದಿರ ದೇವರಿಗೆ ಗೊತ್ತು. ಓ ಪುಣಿ ರೈಲು ಲೆಕ್ಕ ಒಂಜಿಲ ಉಂತುಜಿ. ಎಂಚಿನ ಜಾಗದಲ್ಲಿ ಗೈಸ್, ಸೂಪರ್ ಉಂಡು. ಈತ್ ಕೋಡಿ ಈತ್ ಮಿತ್ತು ಬತ್ತದು. ಏನು ಒಲ್ಪಲ ಇಂಚಿನ ಒಂಜಿ ನಿಕ್ಲೆ ವೀಡಿಯೋ ಅಂತ ತೋಜ ತೋಜಾದ ಗೈಸ್. ತುಲೆ ಉಂಡು ಮೈಂಡ್ ಪೂರ ಪಾತದ ಎಂಚ ಉಂಡು ಬಾ. ಸೂಪರ್ ಉಂಡದ ಜಾಗ ಬಂದ ಜಾಗೆ ಮಾರೆ. ಹನುಮಂತರ ಕೆಂಕ್ಲೆಗ್ಲ ರಾಯರ ಹೊಡಿತೀನಿ. ಇದು ಬಾರಿ ಸೋಕುದ ಒಂಜಿ ಸೆಲ್ಫಿ ಮತ್ತು ಫೋಟೋ ತೆತ್ತೊಂದುಲ್ಲೆರ್. ಇಂಚಿನ ವ್ಯೂಸ್ ತಿಕ್ಕುನ ಚಾನ್ಸ್ ಇಜ್ಜಿ ಓಲಜ್ಜಿ. ಅಂಚಿನ ಅರ್ಜನ್ಲ ಬಾರಿ ಸೋಕುದ ಒಂಜಿ ಫೋಟೋ ಎತ್ತಿತ್ತೆ ಸ್ಟೇಟಸ್ ಮತ್ತು ಪಾಡ್ರ ಒಂಜಿ ಅಂದಾಜು ಮಲ್ತೊಂದುಲ್ಲೆರ್ ನಮ್ಮ ಪ್ರತಾಪೇರು. ನಮ್ಮ ಆಯ್ತು, ದಾನ್ನ ಮನಸ್ಸಿಜ್ಜಿನಿ ಮನಸ್ಸಿತ್ತಿನ ಸೋಕುದ ಇಜ್ಜಿ, ಚೂರು ಕೋಪಡುಲ್ಲಿ. ಏತ್ ಸೋಕುದ views guys, super guys. ಇಂಚಿನ ಒಂಜಿ ಕೊಡಂಜಿ ಕಲ್ಲು ನಿಕಲು ಮಾತೆರ ಬಲೆ. ಒಂದು ಬೆದ್ರಾಡ್ದ ಒಂಜಿ 7 ಕಿಲೋಮೀಟರ್ ಉಲಾಯಿಡ್ ಇಪ್ಪುನ ಒಂಜಿ ಪ್ಲೇಸ್, ಬಾರಿ ಸೂಪರ್ ಪ್ಲೇಸ್. ಕೊಡಂಜಿ ಕಲ್ಲು ಪುರ್ತದ ಈ ಒಂಜಿ ಪ್ಲೇಸ್. ಮುಲ್ಪ ದೇವಸ್ಥಾನ ಮಾತ ತಿತ್ತುಂಡು. ದೇವಸ್ಥಾನದ ಮಿತ್ತದ ಕಲ್ಲು ಉಲ್ಲ. ಎಂಕ್ಲ ನನರ್ದು ನನಲ ಮಿತ್ತಿಗೆ ಎಂಕ್ಲೆ ಪೋಯರ ನಡತೊಂದು ಪೋಯರುಂಡು. ಇಡೆಗ್ ಏರ್ಲ ಕೊಡಿಕ್ ಪೋತು ಜೇರ್ಂದು ಪನ್ಪೇರು. ಕೆಲ ಜನ ಪೋದುಪ್ಪೇರು. ಅಂಚ ಪೋಂಡಲ ವೀಡಿಯೋ ಪಾಡ್ದು ಜೇರು. ಯಾನ ಮಿತ್ತು ಮುಟ್ಟ ಪೋದು ವೀಡಿಯೋ ಪಾಡೊಂದುಲ್ಲೆ. ಎಂಚ ಮಾತ ಆಪುಂಡು ತೂಕ. ನಮ್ಮ ಎನರ್ಜಿಕ್ ಡ್ರಿಂಕ್ ರವಿ ಶರ್ಮರು ಉಲ್ಲೆರ್. ಬೊಕ ಎದುರು ನಮ್ಮ ಬೇಕು ರಾಕೇಶ್ ಸರ್ ಉಳ್ಳೇರು ಅక్కడ ಬೇರೆ ನಡಪರಾಜಿ నేను ಹೋಯ್ತು ಹಾಡುವೇರು ಮಿತ್ತಿಗೆ ಪೋಯ್ ಓಲೆ ನಡಪಣ ಮೆಲಾನೆ ಪೋಯ್ ನಮ್ಮ ಮೆಲಾನೆ ಈನ ಬಕ್ಕರ್ ಕಾರ ಭಯಂಕರ ಮಾರೆ. ಆರು ದಿನೋ ನಮ್ಮಳು ಕೊಡಂಜಿ ಕಾಲಕ್ಕೆ ದುಂಬು ಬರೋಂದಿತ್ತರಿಗೆ ವಾರಡೋರ ಬರೋಂದಿತ್ತರಿಗೆ ಅಂಚಾದಾರೆ ಬಲ್ ಎಕ್ಸ್ಪೀರಿಯನ್ಸ್ ಅದು ಉಳ್ಳೇರಿ ಬೇರೆ ಅಂಚಾದ ಆರ ಫೀರೋಡಿಂಗ್ಲ ಬೈದ ಲೆಮಂಡ ಇಡ ಬರ್ಪಣ ಗೊತ್ತಿಪ್ಪುಡತೆ ಒಟ್ರಾಸಿ ನಮ್ಮ ಬತ್ತದ ಮೂಳು ಮಂಗನಾಯ್ಕ ಮಾಣಿಕ್ಯ ಅಲ್ಲಿ ಮಂಗನಾಯ್ಕ ಇದಕ್ಕಿದ್ದಮ್ಮ. ಅಯ್ಯೋ ದಮ್ಮ ಇದ್ದಿ ಪಿರೋದೆ ಪಿರೋ ಬಾಕಿ ಅಬ್ಬ చెప్పು ಆಯ್ತಾ ಮಾರ್ರೆ. ಅರಣ್ಯ ಅರಣ್ಯ ಹಿಂಗೆ ಪೋಡ್ತಾ ಒಂದು ಅರಣ್ಯ ಮಾರ್ರೆ. ಅಯ್ಯೋ ತಾತನ ಅದು ಸರಿ ಸರಿ ಉಂಟಾ ತಾತದ ಒಂಚೂರು ಮಲ್ಲಾಜಿ ಅವ್ರು ಎಂಕ್ಲೆ ಎತ್ತ ಪೋಯ್ ಹಾಂ ಹೋಗಿ ತುಂತು ನಿಕ್ಲು ಬೋದಲ್ಲಿ. ಇಂಚಿನ ಒಂಜಿ ಭಯಂಕರ ಒಂಜಿ ಎಕ್ಸ್ಪೀರಿಯನ್ಸ್ ಗೈಸ್. ಇಂಚಿನ ಒಂಜಿ ಪ್ಲೇಸ್ ತೂವೊಡು ಒಂಜಿ ಬೇರ್ತುಲಿಂದೆ ಸೂಪರ್ ರೋಪ್ ಬೇರ್ ಈ ಮರಕ ಬರ್ತಾವ ಈ ಬೇರ್ ಬತ್ತೆ ಬರ್ತಲಿ ಗ್ಯಾಸ್ ಬರ್ತಲೆ ಗ್ಯಾಸ್ ನಿಗ್ಲೆ ಬರ್ತದೆ ಪಕ್ಕಡೆ ಅಲ್ಲಿ ಕುಲ್ ದಾದ ಅನ್ಪಾರ್ ನಿಗ್ಲೆ ಬಾಲೆ. ಅಯ್ಯೋ ಬಾ ಸ್ವಾಮಿ ದೇವರೇ ಕಲ್ಲಿಗೆ ಆ ಕಡೆ ಕೈ ಮುಗೀತೆ ಮುಗಿನ ಎನರ್ಜಿ ಮುಗಿಪುಂಡತ್ತ ಯಪ್ಪ ಅಂತ ಸ್ಟಿಂಗ್ ಕಾಣೋಡು ಒಂಚೂರು ಸ್ಟಿಂಗ್ ಕಾಣದುಂಡ ಒಂತೆ ಎಮರ್ಜಿ ಜನ ಗು ಹಾಂ ಎಂಚಿನ ಮಾರ್ರೆ ನನ್ನ ಬರ್ತನೇನಾ ಮುಲ್ಪ ಇಂಚಿನ ರಾಕೇಶ್ ಎಂಗ್ಲ ಮುಂತುಗನ ಹೋದವಾರ ಸುಮಾರು ಬರೀತೀರಿ. ಆಯಾಮ ಹೇಟ್ ಆಯಾಮ ಬೀಸ್ ಅಂತ ಆಯ್ತು. H R M R S S G J S D ಜೆಗೆ love me ಅಂತ ನಿಕ್ಲ ಅಂಚೆ ಬಾರ್ದು ಜುಂತಲೆ ಮಾರು ಅರ್ಜಲ್ಲ ಜಾಮ್ ಮುಲ್ಪ. ಅಂಚು ಬೇರೆ ಬಂದ ಮಾರ್ಕ್. They ಯಾರ ಮಾರ್ಕ್ ಮೂಲುಂಡಿ. ಅಂಚು ಮಾರ. ನಿಕ್ಲ ಅಂಚಿ ಪೋಯಾರತ್ತ ಅಂದ ಮೂಲು ಯಾರ ಮಾರ್ಕ್ ಮುಲ್ಪಂಡು ಆ ಕರೆಕ್ಟ್ ಆತ ನನ್ನ ಜಪ್ಪಾರ ನಾನು ಜಪ್ಪುಜಿ. ಎಂಗ್ಲ ಮೌಂಟ್ ಎವರೆಸ್ಟ್ ಶಿಖರಕ್ಕೆ ಬರ್ತೊಂದಲ್ಲ ನಿಗ್ಲು ಮಾತೆಲ್ಲ ತೂಲೆ ನಿಗ್ಲು ಬರ್ತದಾರ ಮೌಂಟ್ ಎವರೆಸ್ಟ್ ಶಿಖರಕ್ಕೆ ಬರ್ತನ ಪ್ರಪ್ರಥಮ ಯೂಟ್ಯೂಬರ್ ಅಶೋಕ್ ತುಳು ವ್ಲಾಗ್ಸ್. ಪಕ್ಕಡೆ ಗೈಸ್ ಪಕ್ಕಡೆ ಬನ್ನಿ ಒಂದು ಕೊಡಂಜಿಗಲ್ಲವೇ ಮೌಂಟ್ ಎವರೆಸ್ಟ್ ಬರ್ತಾನೆ ಅನ್ನ ಜ್ಯೂಸ್ ಸಮೇತ ಅವರಿ ಅಂದ ಕೊಡಂಜಿಗಲ್ಲ ಬರ್ತದೆ ಬುಕ್ ಮೌಂಟ್ ಎವರೆಸ್ಟ್ ಬರ್ತು ಆಯ್ತಲ್ಲ ಪಿಲಿ ಪಿಲಿ ನಿಗ್ಲು ಬೋದು ಬನ್ನೆ ಟೊಮುಲೋ ಅಂತಾಣ ನೀನು. ತೂಜಿ ಜೀರಿ. ಚಪ್ಪಲ್ ಹೊಡ್ತಾ ಪುನಃ ಜಾಗ್ರತೆ. ಇದು ಬರ್ತಾರೆ ಶುರು ಓಡಿ ಬರ್ತಾರೆ ಮುಳಿ. ಪೋಪ್ ಮಿತ್ತಿಗೆ. ಪೂಜೆ ಅಪ್ಪನ ಐತೆ ಕೂಡ. ಪಿರ ಪಿರ. ಪೊಯ್ ಹಾಂ ಪೊಯ್. ಬರ್ತಲಿ ಬರ್ತಲಿ ಬಾಬಾ ಬರ್ತಲಿ. ಬರ್ಪುಜಿ. ಯಾವ ಅದೇ ಪೋಡಿಗೆ ಬಿಡಿ ಪರಡೊಂದಿಲ್ಲೇರೆ ನಾವು ಅಶೋಕ್ ಇರ್ತು ಲಾಕ್ಸ್.